ಫ್ರೆಂಡ್ಸ್, ವೆಲ್ಕಮ್ ಟು ವಾಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ತಲೆ ನಂಜೆಡ್ಡೆ ಪಲಾವ್ ಅಂತದೆ. ಇದು ಮಸ್ತ್ ಟೇಸ್ಟ್ ಅದಕ್ಕುಂಡು. ನೆಕ್ಸ್ಟ್ ಕೊಡ್ತೀವಿ ಇಂಗ್ರೀಡಿಯೆಂಟ್ಸ್. ರಡ್ಡರೆ ಪಾವು ಸೋನಾ ಮಸೂರಿ ಅರಿ, ಒಂಜಿ ಕಪ್ಪುದಾತು ಮಲ್ಲ ಕಪ್ಪುದಾತು ಬಟಾಣಿ, ನೆಲಕಡಲೆ ಫ್ರೈ ಮಾಡ್ತಾರೆ, ಕಾಯಿ ಮುಂಚಿ ಶುಂಠಿ ಒಂದು ಬೆಳ್ಳುಳ್ಳಿ ಒಂದು ಪೇಸ್ಟ್ ಮಾಡ್ತಾರೆ, 2 ಟೊಮೆಟೊ, ಒಂದು ಕರಿಬೇವು, ಬೊಕ್ಕ 2 ನೀರುಳ್ಳಿ, ಬೊಕ್ಕ ಬಿರಿಯಾನಿ ಮಸಾಲೆ, ಬೊಕ್ಕ ಒಂದು ಬೆಲ್ಲ, 2 ಕ್ಯಾರೆಟ್ ಇತ್ತೆ ನೀನು ಮಿಕ್ಸಿ ಪಡ್ದು ಗ್ರೈಂಡ್ ಮಾಡ್ತದೆ. ಇತ್ತೆ ಈತ ಅರ್ಧ ನೈಸ್ ಆಗೋದು, ಫುಲ್ ನೈಸ್ ಆಗಿರೈತಿ. ಇತ್ತೆ ಒಂದು ಕಡಾಯಿ ದಿಕ್ಕ ಏಕೆ ಎಣ್ಣೆ ಪಾಡ್ಗ, ನೀರುಳ್ಳಿ ಪಾಡ್ಗ, ನೆಲಕಡಲೆ ಎಲ್ಲ ಪಾಡ್ಗ, ಟೊಮೆಟೊ ಎಲ್ಲ ಪಾಡ್ಗ, ಮಿಕ್ಸಿ ಪಾಡ್ದಿನ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿನ ಪಾಡ್ಗ, ಕ್ಯಾರೆಟ್ ಎಲ್ಲ ಪಾಡ್ಗ, ಇದಕ್ಕೆ ಒಂದು ಬಟಾಣಿ ಎಲ್ಲ ಪಾಡ್ಗ, ಇದಕ್ಕೆ ಈ ರೈಸ್ ಎಲ್ಲ ಪಾಡ್ಗ ಸೋನಾ ಮಸೂರಿ ಈತೆ ಒಂಜಿ ಆತ ಅರ್ಧ ಕಪ್ ರೈಸ್ ತಾತ ಇದು ಫುಲ್ ಬಾರ್ದು ಕೊಂಚ ಅರ್ಧ ಪಾಡ್ಗ, ಇದೊಂದು ಅರ್ಧ ಕಪ್ ಪಾಡ್ಗ ಮಿಕ್ಸಿ ತೊಳ್ತಿ ನೀರ್ಲ ಇಕ್ಕಿ ಪಾಡ್ಗ. ಈ ಬಿರಿಯಾನಿ ಮಸಾಲೆ ಎಲ್ಲ ಇಕ್ಕಿ ಪಾಡ್ಗ, ಒಂದು ಬೆಲ್ಲ ಎಲ್ಲ ಪಾಡ್ಗ, ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ. ಮತ್ತೆ ಮುಚ್ಚಳ ದಿಪ್ಪಗ అయితే రెడీ పలావ్ మస్తు టేస్ట్ అదుపుండు. ಕ್ಯಾರೆಟ್ ಕಡಲೆ ಬೊಕ ನೆಲಕಡಲೆ ಪೂರ ಪಾಡ್ದು ಮಂತ್ರ ಮಸ್ತ್ ಟೇಸ್ಟ್ ಅದುಪ್ಪುಂಡು. ನೆಕ್ಕದು ಮುಂಚೆ ಪಾಡ್ದೆ ರೆಸಿಪಿ ಒಂದು ಮಸ್ತ್ ಡಿಫ್ರೆಂಟ್ ಉಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅನ್ನೋದು ವಿಡಿಯೋ ತಿಕ್ಕೋ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.